ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲ? ಇನಿ ಯಾನೊಂಜಿ ಪೊಸತೊಂಜಿ ವ್ಲಾಗ್ ಬೈದೆ. ಇನಿ ಕೆಲವು ಟಿಪ್ಸ್ನ್ ಪೂರ ಪತ್ತೊಂದು ಬೈದೆ. ಅವೆನ್ ಪೂರ ತೂಲೆ, ಒರ ಟ್ರೈ ಮಲ್ಪಲೆ. ನಿಕ್ಲೆಗ್ ಇಷ್ಟ ಆಂಡ ಕಮೆಂಟ್ ಪಾಡ್ಲೆ, ಲೈಕ್ ಮಲ್ಪಲೆ, ಪೂರೆರೆಗ್ಲ ಒಂದೊಂದು ಶೇರ್ ಮಲ್ಪಲೆ. ಅಂಚೆನೆ ಎನ್ನ ಚಾನಲ್ ಪೊಸತು ಪಿನ್ನಕುಲು ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ. ಅಂಚಾಂಡ ಕೂಡ ಪೊರ್ತುದಾಯತೆ ಪೂರ ಟಿಪ್ಸ್ನ್ಲ ತೂಕಬಲೆ. ಇತ್ತೆ ನಮ್ಮ ಫಸ್ಟ್ ಟಿಪ್ ಒಂದು ತೂಕತೆ. ಮೂಲ್ಯಾನ್ ಕರ್ಬದ ಕಾವಲಿನ ತೂಪಾವೊಂದುಲ್ಲೆ. ಒಂದು ದೋಸೆದ ಕಾವಲಿ. ಪಂಡ ಕರ್ಬದ ಕಾವಲಿನೇ ನಿಕುಲು ಯೂಸ್ ಮಲ್ಪಲೆ ಪಂಡದು ಎನ್ನ ಒಂಜಿ ಟಿಪ್ಸ್. ಪಂಡ ನಾನ್ ಸ್ಟಿಕ್ ಪೂರ ಯೂಸ್ ಮಲ್ತುಂಡ ಹೆಲ್ತ್ಗ್ಲ ಎಡ್ಡೆ ಅತ್ತ್. ಬೊಕ ಅವೆನ್ ಚೇಂಜ್ ಮಲ್ತೊಂದೇ ಉಪ್ಪೊಡು. ಐತ ಕೋಟೆಡ್ ಪೂರ ಪೋಪುಂಡು, ಕೋಟಿಂಗ್ ಪೂರ. ಅಪಗ ನಿಕುಲು ಪೊಸತೆ ದೆತ್ತೊನೊಡು. ಐಡ್ದ್ ಉಂದೆನೆ ಯೂಸ್ ಮಲ್ಪಲೆ, ಹೆಲ್ತ್ಗ್ಲ ಎಡ್ಡೆ, ಬೊಕ ಯೂಸ್ ಮಲ್ಪೆರೆಲ ಈಸಿ. ಬೊಕೊಂಜಿ ಟಿಪ್ಸ್ ಪಂಡ, ನೆಕ್ ನಿಕುಲು ಎಣ್ಮದ ಎಣ್ಣೆನೆ ಯೂಸ್ ಮಲ್ಪಲೆ. ಅವು ಮಸ್ತ್ ಎಡ್ಡೆ, ಕಾವಲಿಗ್ಲ ಎಡ್ಡೆ. ರಡ್ಡನೇತ ಟಿಪ್ ತೂಕತೆ. ನಿಕುಲು ಚೋಲೆ ಬಟೂರ ಪೂರ ಮಲ್ಪುನಗ ಚೋಲೆದ ಕರಿ ಉಂಡು ತುಲೆ, ಐತ ಡಾರ್ಕ್ ಕಲರ್ ಬರೊಡು. ಐಕೊಂಜಿ ಟಿಪ್ಸ್. ಒಂಜಿ ಇಂಚಿಂದ ಕುಂಟು, ಉಂದು ಐಕೆ ದೀತಿನಿ, ಅಟಿಲ್ಗಂದೆ ದೀತಿನ ಕುಂಟು. ಐಟ್ ನಿಕುಲು ಒಂಜಿ ತುಂಡು ಕೆತ್ತೆ ಬೊಕ ಒಂಚೂರು ಚಾತ ಪೊಡಿನ ಪಾಡ್ದ್ ಒಂಜಿ ಗಂಟದ ಲೆಕ್ಕ ಮಲ್ತ್‌ದ್ ಕಡಲೆ ಬೇಯ್ನಗ ಐತ ಉಲಾಯಿ ಪಾಡೊಡು. ಅಪಗ ಎಡ್ಡೆ ಕಲರ್ಲ ಬರ್ಪುಂಡು. ಬೊಕ ದಾಲ ಹೆಲ್ತ್‌ಗ್ ಹಾಳತ್ತ್ ತುಲೆ. ಉಂದು ಇಂಚ ಮಲ್ತ್‌ದ್ ಪಾಡ್ಂಡ, ಇಂಚ ಪೋಟ್ಲಿ ಲೆಕ್ಕ ಮಲ್ತ್‌ದ್ ಕಡಲೆ ಬೇಯ್ಪಾನಗ ಐತ ಉಲಾಯಿ ದೀಂಡ ಚೋಲೆಗ್ ಎಡ್ಡೆ ಕಲರ್ ಬರ್ಪುಂಡು. ಅವು ಆಯ್ಜಿಡ ನಿಕುಲು ಟೀ ಬ್ಯಾಗ್ ಬರ್ಪುಂಡು ತುಲೆ, ಅವೆನ್ಲ ಯೂಸ್ ಮಲ್ಪೊಲಿ. ಯಾನ್ ಮೂಲು ತೂಪಾವೊಂದುಲ್ಲೆ ತುಲೆ. ಇಂಚ ಬೇಯ್ನಾಗ, ಕಡಲೆ ಬೇಯ್ನಾಗ ಐತ ಉಲಾಯಿಡ್ ಇಂಚ ದೀಲೆ, ಕಲರ್ ಬರ್ಪುಂಡು. ಇತ್ತೆ ನೆಕ್ಸ್ಟ್ ಟಿಪ್. ನೆಕ್ಸ್ಟ್ ಟಿಪ್ಡ್ ಯಾನ್ ನಿಕ್ಲೆಗ್ ಒಂಜಿ ಪ್ಯಾಕೆಟ್ ಓಪನ್ ಮಲ್ತ್ಂಡ ಇಂಚ ಕ್ಲೋಸ್ ಮಲ್ಪುನು ಪಂಡದು ತೂಪಾವೊಂದುಲ್ಲೆ. ಇತ್ತೆ ಓಪನ್ ಆಂಡ ಐತ ಉಲಾಯಿ ಪೂರ ಎಕ್ಕಲೆ ಪೂರ ಪೋಪುಂಡು. ಇಂಚೆನೆ ದೀಂಡ ಐಕ್ ತುಲೆ, ಐತ ರಡ್ಡ್ ಸೈಡನ್ನು ಕಟ್ ಮಲ್ಪಲೆ. ಕಟ್ ಮಲ್ತುದು ನಡುಕು ಬೆಂಡ್ ಮಲ್ಪಲೆ. ಉಂದೆನ್ ನಿಕುಲು ಒರ ಮಲ್ತುಂಡ ನಿಕ್ಲೆಗ್ ಗೊತ್ತಾಪುಂಡು. ಬೊಕ ಆರಾಮಡೆ ನಿಕುಲು ಮಲ್ಪುವರು. ಉಂದೆನ್ ಖಂಡಿತವಾದ್ಲ ಉಂದೆನ್ ಟ್ರೈ ಮಲ್ಪುವರು. ಐತ ಒಂಜಿ ತುಲೆ, ಒಂಜಿ ಮಡಿಪುನ ಐತ ಉಲಾಯಿ ಪಾಂಡ ಲಾಕ್ ದ ಲೆಕ ಆಪುಂಡು. ಕುಡೊಂಜಿ ಐತ ಉಲಾಯಿಡೆ ಪಾಡೊಡು. ತುಲೆ, ಉಂದು ಇಂಚನೆ ಮಲ್ಪಲೆ. ಯಾನ್ ಇಂಚ ತೋಜಾವೊಂದುಲ್ಲೆ, ಅಂಚೆನೆ ಮಲ್ಪಲೆ. ಉಂದು ಲಾಕ್ ದ ಲೆಕನೆ ಆಪುಂಡು. ಒವುಲ ಪೊಗ್ಗುಜಿ, ಪುರಿ ದಾಲ ಬರ್ಪುಜಿ. ಪ್ಯಾಕೆಟ್ನ್ ಇಂಚೆನೆ ಮಲ್ಪೊಲಿ. ಬೊಕ ಕ್ಲಿಪ್, ರಬ್ಬರ್ ಬ್ಯಾಂಡ್ ಪೂರ ಪಾಡೊಡೊಂದಿಜ್ಜಿ. ಇಂಚೆನೆ ಮಲ್ತುದು ದಿಯೊಲಿ. ದಾಲ ಪೊಗ್ಗುಜಿ ಐತ ಉಲಾಯಿಡ್. ಬೋಡಾನಗ ದೆತ್ತುದು ಅಂಚೆನೆ ಫೋಲ್ಡ್ ಮಲ್ತಿಂಡ ಆಂಡ್. ಯಾನ್ ಇತ್ತೆ ಎಲ್ಯ ಪ್ಯಾಕೆಟ್ಲ ಎಂಚ ಫೋಲ್ಡ್ ಮಲ್ಪುನುಂದು ತೂಪಾವೊಂದುಲ್ಲೆ. ಇಂಚಿಂದ ಮಂಜಲ್ದ ಪೊಡಿ, ಮುಂಚಿದ ಪೊಡಿ ಪೂರ ಬರ್ಪುಂಡು ತುಲೆ. ಅವೆನ್ ಅಂಚೆನೆ ಎಂಕುಲು ಬಂದ್ ಮಲ್ತುದು ಪ್ಲಾಸ್ಟಿಕ್ ಪಾಡ್ ದೀಪ. ಪಂಡ ರಬ್ಬರ್ ಬ್ಯಾಂಡ್ ಪೂರ ಸುತ್ತುದು, ಪ್ಲಾಸ್ಟಿಕ್ಡ್ ಕಟ್ಟುದು. ಐಡ್ದ್ ಈಸಿ ಉಂದು. ತುಲೆ, ರಡ್ಡ್ ಸೈಡ್ಲ ಕಟ್ ಮಲ್ತುದು ಯಾನ್ ಎಂಚ ತೂಪಾವೊಂದುಲ್ಲೆ ಅಂಚೆನೆ ಮಲ್ಪಲೆ. ನಿಕ್ಲೆಗ್ ಉಂದು ಖಂಡಿತವಾದ್ಲ ಖುಷಿ ಆಪುಂಡು. ಈ ಟಿಪ್ಸ್ ನ್ ನಿಕುಲು ಖಂಡಿತವಾದ್ಲ ಟ್ರೈ ಮಲ್ಪಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಅಕ್ಲೆಗ್ಲ ಗೊತ್ತಾವಡತೆ. ತುಲೆ, ಇಂಚ ಫೋಲ್ಡ್ ಮಲ್ತ್ಂಡ ಆಂಡ್. ಆರಾಮಡೆ ಫೋಲ್ಡ್ ಆಪುಂಡು. ಒಂಚೂರ್ಲ ಜಾಗ ಉಪ್ಪುಜಿ ಉಲಾಯಿ ಪೋಯರೆ. ಪುರಿ, ಎಕ್ಕಲೆ ದಾದಲ ಪೋಯರೆ ಆಪುನೆ ಇಜ್ಜಿ. ಉಂದೆನ್ ನಿಕುಲು ಟ್ರೈ ಮಲ್ತೂಲೆ. ಇಂಚಿಂದ ಪ್ಯಾಕೆಟ್ ಬರ್ಪುನ ಮಾತೆನ್ಲ ಇಂಚೆನೆ ಫೋಲ್ಡ್ ಮಲ್ತೀಲೆ, ನಿಕ್ಲೆ ಖುಷಿ ಆಪುಂಡು. ಇತ್ತೆ ನೆಕ್ಸ್ಟ್ ಟಿಪ್ ಒಂದು ಕತೆ. ನಿಕುಲು ಸಾರೆಗ್ ಪಿನ್ ಪೂರ ಪಾಡ್ವರ್. ಕೆಲವೊಂದು ಸರಿ ಪಿನ್ ಪಾಡ್ನಾಗ ಪಿನ್ದ ಕೊಡಿ ಉಂಡು ತುಲೆ, ಅವು ತಿಕೊಲುಂಡು, ದೆಪ್ಪೆರ್ನೆ ಆಪುಜಿ. ಬೊಕ ಅವುಲು ನೂಲು ಪೂರ ಲಕ್ಕುಂಡು. ಐಕೊಂಜಿ ಟಿಪ್ಸ್ ಪನ್ಪೆ. ಪಿನ್ ಗುಂಡತೆ ಒಂಜಿ ಪರ್ಲ್ ಇಜಿನ ಮಣಿ ಇಲ್ಲಡ್ ಪೂರ ಉಪ್ಪುಂಡು, ಜೋಕುಲ್ಡಲ ಮಸ್ತ್ ಉಪ್ಪುಂಡು. ದೆತೊಂದು ಐತ ಪಿನ್ನದ ಉಲಾಯಿ ಪಾಡ್ದ್ ಬೊಕ್ಕ ನಿಕುಲು ನೆರಿಗೆ ಇಜ್ಜಿಂಡ ಸೆರಂಗುಗು ಪಾಂಡ ನೂಲು ಒಯ್ಪುಜಿ. ಆರಾಮಡೆ ಉಂದೆನ್ ಪಾಡೊಲಿ. ಸೀರೆಲ ಹಾಳಾಪುಜಿ, ಪಿನ್ನುಲ ಸೇಫ್ ಆದ್ ಉಪ್ಪುಂಡು. ಏತ್ ಸಮಯಲ ಪಿನ್ನನ್ ಯೂಸ್ ಮಲ್ಪೊಲಿ. ಪಿನ್ ಮಾತ್ರ ಅತ್ತ್, ಸೀರೆಲ ಸೇಫ್ ಆದ್ ಉಪ್ಪುಂಡು, ನೂಲು ಪೂರ ಒಯ್ಪುಜಿ. ಈ ಟಿಪ್ಸ್ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಟ್ರೈ ಮಲ್ಪಲೆ. ಅಂಚೆನೆ ಫ್ರೆಂಡ್ಸ್ ನಕ್ಲೆಗ್ ಪೂರ ಉಂದೆನ್ ಶೇರ್ ಮಲ್ಪಲೆ, ಮಾತೆರೆಗ್ಲ ಗೊತ್ತಾವಡತೆ. ಅಂಚಾಂಡ ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ಒಂದು ಕತೆ. ಮೂಲು ಯಾನ್ ನಿಕ್ಲೆಗ್ ಬಿಸ್ಲೇರಿ ಬಾಟಲ್ ಮಸ್ತ್ ತಿಕ್ಕುಂಡು, ಅವೆನ್ ಎಂಚ ಯೂಸ್ ಮಲ್ಪೊಲಿ ಪಂಡದು ತೂಪಾವೊಂದುಲ್ಲೆ. ಓಲು ಓಲು ದಕ್ಕೂರು, ಐಡ್ದ್ ಇಂಚ ಯೂಸ್ ಮಲ್ಪಲೆ. ಇಲ್ಲಡೆ ಕಂತಿನ ಸಜ್ಜಿಗೆ ಇಜ್ಜಿಂಡ ಸೆಕ್ಕರೆದ ಪ್ಯಾಕೆಟ್ ಪೂರ ಓಪನ್ ಮಲ್ತುದು ಐಕ್ ಪಿನ್ನು ಪೂರ ಪಾಡೊಡು. ಐಡ್ದ್ ಇಂಚ ಮಲ್ತುಲೆ, ನಿಕ್ಲೆಗ್ ಇಷ್ಟ ಆಪುಂಡು, ತೂಯರ್ಲ ಶೋಕ್ ತೋಜುಂಡು. ಯಾನ್ ಮೂಲು ನಿಕ್ಲೆಗ್ ಎಂಚ ತೂಪಾವೆ ಪಂಡ ಬಿಸ್ಲೇರಿ ಬಾಟ್ಲುನು ಐತ ಮಿತ್ತುದ ಪೋರ್ಷನ್ ಉಂಡು ತೂಲೆ ಅವೆನ್ ಕಟ್ ಮಲ್ಪುಲೆ, ಏತ್ ಬೋಡು ಆತೆ ಕಟ್ ಮಲ್ಪುಲೆ. ಸರಿ ಇತ್ತಿನ ಮುಚ್ಚಳ ಇತ್ತಿನನೆ ಬಾಟಲ್ ದೆತೊನ್ಲೆ. ಕಟ್ ಮಲ್ತ್ ಆಯಿ ಬೊಕ ಐಕ್ ಒಂಚೂರು ಶೇಪ್ ಕೊರ್ಲೆ, ಏತ್ ಮಲ್ಲ ಬೋಡು ಆತ್ ಮಲ್ಲನೆ ದೆತೊಂದು ಶೇಪ್ ಮಲ್ಪುಲೆ. ಐಡ್ದ್ ಬೊಕ ನಿಕುಲು ಓಪನ್ ಮಲ್ತಿನ ಪ್ಯಾಕೆಟ್ ಉಂಡು ತೂಲೆ ಅವೆನ್ ಪೂರ ಒಟ್ಟಿಗೆ ಮಲ್ತುದು ಆಯ ಬಾಟಲ್ ದ ಮುಚ್ಚಳನ್ ದೆತುದು ಐತ ಉಲಾಯಿ ಪಾಡೊಡು. ಪಾಡ್ದ್ ಪೂರೆನ್ಲ ಸರಿ ಮಲ್ತುದು ಐಕ್ ಒಂಜಿ ಮುಚ್ಚಳನ್ ಮುಚ್ಲೆ. ಉಂದು ತೂಯೆರ್ಲ ಶೋಕ್ ತೋಜುಂಡು ಪೋಟ್ಲಿ ಲಕ ತೋಜುಂಡು. ಬೊಕ ಎಕ್ಕಳೆ ಆವಡ್ ಪುರಿ ಆವಡ್ ಒವುಲ ಬರ್ಪುಜಿ ಸೇಫ್ ಆದ್ ಉಪ್ಪುಂಡು. ತೂಲೆ ಏತ್ ಶೋಕ್ ತೋಜುಂಡತೆ. ಮಾತ ಟಿಪ್ಸ್ ನ್ಲ ತೂಯರತ್ತ ವಾ ಟಿಪ್ಸ್ ಇಷ್ಟ ಆಂಡ್ ಕಮೆಂಟ್ಸ್ ಬಾಕ್ಸ್ ಡ್ ಪಾಡ್ಲೆ. ಅಂಚೆನೆ ಈ ವ್ಲೋಗ್ ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ಡ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತ್ ತೂಯಿನೆಕ್ ಮಸ್ತ್ thanks. ಸೊಲ್ಮೆಲು.